ಡೈರಿ ಡೇ ಐಸ್ ಕ್ರೀಮ್ ಮೊಕಲು ಅರ್ಪಣೆ ಮಲ್ಪುಚ್ಚಿತ್ತಿನ ಕುಡಲ ತಿಲಿಪುಗ ಈ ಪಂತುಗು ಕುಡರ ಮಾತಿನಲ್ಲಿ ಎದುಕೊರೊಂದಲ್ಲ ಬಂದುಲ ಈ ಪಂತುಗು ಒಟ್ಟುಡುಂದು ಸಾಕಾರ ಕೊರೊಂದಲೆ BA ಪ್ಲೈವುಡ್ ಬಾಲ್ತಿರಿ ಬರ್ಪಿಂಚಿತ್ತಿನ ಒಂಜಿ ಪುಗಾರ್ತದ ಪ್ಲೈವುಡ್ ದ ಕಂಪನಿ ತುಂಬೆದ ಕುಡ್ಲಾಡು ಪುಚ್ಚಿತ್ತಿನ ಈ ಕಂಪನಿ ದಕುಲು ಅಂಚನೆ ವಂಡರ್ಲಾ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಬೊಕ್ಕ ರಿಸಾರ್ಟ್ ಅಕುಲ ಸಾಕಾರ ಕೊರೊಂದಲೆರ್ ಕ್ಲಾಸಿಕ್ ಬಿಲ್ಡರ್ಸ್ ಒಡಿಪುದಕುಲ ಸಾಕಾರ ಕೊರೊಂದಲೆರ್ ಪಿರಾಮಿಡ್ ಹೋಮ್ ಅಪ್ಲಯನ್ಸಸ್ ಮುಂಬೈ ಮುಕುಲ ಒತ್ತುಡುಂತು ಸಾಕಾರ ಕೊರೊಂದಲೆರ್ ಅಂಚನೆ ಎಗ್ ಸಂಡೇ ಬೆತೆ ಬೆತೆ ನಮ್ಮಂದ ಆ ತೆತ್ತಿದ ಒಂಜಿ ವಿಶೇಷಗಳು ಪುಂಚಿದನ ಎಗ್ ಸಂಡೇಸ್ ಅಂಚನೆ ಜಸ್ಟ್ ಜ್ಯೂಸ್ ಐವ ನಮ್ಮದ ಜ್ಯೂಸ್ ಮಲ್ಪುಚ್ಚಿದನ ಜಸ್ಟ್ ಜ್ಯೂಸ್ ಮೊಕಲ್ನ ಸಹಕಾರ ಉಂಡು ಐತ ಒಟ್ಟುಗು ಕೋಪೆ ಸಿಸ್ಲರ್ಸ್ ಮೊಕಲ್ನ ಸಹಕಾರ ಉಂಡು ಮಾತಿರಗಲ ಕುಡರ ಬೊಕ್ಕರ ಸ್ವಲ್ಪ ಸಂದಂದ್ ಇನಿತ್ತ ಈ ಒಂಜಿ ಸುಂದರೈ ಮಂದಾರ ಮೊಕಲ ಕೊಟ್ಟದಕಲ ಪ್ರದರ್ಶನ ಎಂಚಾತನಂದು ತೀರ್ಪುಗಾರರಡಕ್ಕೆ ಏನು ಹಿಡಿದು ಸುಂದರಣ್ಣ ಈರ್ನ ಪಾತ್ರದೊನಗ ಯಾನೆ ಬರಿತಿನ ಒಂಜಿ ರೆಡ್ ಶಬ್ದ ನೆನೆ ಬರ್ಕೊಂಡು ಇತ್ಯದ ಮರ್ಜಿದ ಜವನರ ಕೊಟ್ಟೋಡು ಯಾನು ಪಂಡೆ ಓರಲು ಓಬೆಲೆ ಪಾಡ್ದನ ಇತ್ಯದ ಮರ್ಜಿದ ಜವನರ ಕೊಟ್ಟೋಡು ಯಾನು ಪಂಡೆ ಓರಲು ಓಬೆಲೆ ಪಾಡ್ದನ ಅಪಗಲ್ ಪತ್ತಿನಕುಲು ಕೇಂಡರು ಕಾಂಡನೆವಂತೆ ಪಾಡ್ದನ ಈ ಪಾತ್ರ ದಯಬಂಡ ಬಂಡ ನಮ್ಮ ತುಳುನಾಡದ ಕುಡಿ ಪಾತ್ರ ಅಂದ ನಮ್ಮದಾದ ಕುರ್ಚಲನ ಪಾತ್ರಗೂ ಒಂಜಿ ಹೊಸತೊಂಜಿ ದೇಕೆ ಕೊರ್ನ್ಯಾರು ಸುಂದರೈ ಮಂದಾರ ಮಲ್ಲ ಒಂಜಿ ತಾಟಿ ಕೊರ್ಕ ಇತ್ತೆ ತೀರ್ಪುಗಾರರ ಅಕಲ್ ಅಭಿಪ್ರಾಯ ಸುರುಟು ವಿಜಯಣ್ಣ ಎರೆಗೆಂಚಾಡ್ ಈ ಪರ್ಫಾರ್ಮೆನ್ಸ್ ಲ ಎಂಕ ಮಸ್ ಖುಷಿ ಆತು ನಾನು ತುಂಬ ತೂತೆ ಅಂದು ಐ ಥಿಂಕ್ ದ ಸ್ಕ್ರಿಪ್ಟ್ ವಾಸ್ ವೆರಿ ನೈಸ್ ಈರ್ನ ಆಕ್ಟಿಂಗ್ ಲ ಮಸ್ತ್ ಲೈಕ್ ತಂದು ಬೊಕ ಈರ್ನ ಟೀಮ್ ಸಪೋರ್ಟ್ ಲ ಚಂದ್ರ ಶೆಟ್ಟಿಲ ಅರೆಂತೂ ನಂಗೆ ಒಂದು ತೆಲ್ಕೆನೆ ಬರ್ಪುನೆ ಅಪ್ಪಲ್ಲ ಕುಡಿಂಚ ಯಾರ ಪುದರಿಂಚಿನೆ ಸತೀಶ್ ಕಲ್ಲಮಂಕುರ್ ಸತೀಶ್ ನಿಖಿಲ ಟೀಮ್ ಒಟ್ಟಿಗೆ ದ ಕೆಮಿಸ್ಟ್ರಿ ವಾಸ್ ಗುಡ್ ಅಂಡ್ ಓವರ್ ಆಲ್ ವೆರಿ ನೈಸ್ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ಸರ್ ಗುರುವಣ್ಣ ಇರೆಗೆಂಚಾಡ್ ವೆರಿ ಪ್ರೊಫೆಷನಲ್ ಪರ್ಫಾರ್ಮೆನ್ಸ್ ಅಲ್ಲಿ ಬಾರ್ಲೈಕ್ ಆದಿತ್ತಂದ್ರೆ ಮಂದರ್ ಇರ್ ಐ ಥಿಂಕ್ ಇಡೀ ಸ್ಟೇಜ್ ನಿಂಗದು ಮಾಡಿದ್ದಾರೆ ಟೋಟಲ್ ಕಂಟ್ರೋಲ್ ಇತ್ತು ಒಂದು ಪರ್ಫಾರ್ಮೆನ್ಸ್ ಬಾತಾರಲ್ಲಿ ಓಕೆ ಯು ಆರ್ ಪ್ರೊಫೆಷನಲ್ ಶೋಕ್ ಭಾರಿ ಶೋಕ್ ಅದನ್ನು ಈಗ ಪರ್ಪಿನ ರೋಲ್ ಎಂಟ್ರಿ ಹಿಡಿದು ಪಾತ್ರದ ಕಡೆ ಮುಟ್ಟ ಇವನ್ ಜನ ಕುಲ್ಲ ಎಂಜಾಯ್ ಮಾಡ್ತು ಅಂತ ಹೇಳಿದ್ರು ಪರ್ಫೆಕ್ಟ್ ಏನ್ರೆ ಕೂಡ ಇಟ್ಸ್ ಎ ನೈಸ್ ಸ್ಕ್ರಿಪ್ಟ್ ಒಂಜಿ ಎರಡು ಮೂಜಿ ಎಂಜಿನ ಕೋಆರ್ಡಿನೇಷನ್ ಅಂತ ಇರ್ತಾನೆ ಎಂಜಿನ ಈ ಇಂಬ್ಯಾಲೆನ್ಸ್ ಬುಕ್ ಇವನ್ ಮ್ಯೂಸಿಕ್ ಬೂರಿ ಬೆಟ್ಟಿಗೆ ಮ್ಯೂಸಿಕ್ ಬೈದೋಡು ಆಕ್ಚುಲಿ ಆತನ ಡೈಲಾಗ್ ಶುರು ಅಂಡ್ ಹಿಡಿದು ಬೊಕ್ಕ ಮ್ಯೂಸಿಕ್ ಆ ಪ್ಲಾನ್ ಎಂಚ ಬೂರಿ ಬೆಟ್ಟಿಗೆ ಬರುತ್ತಾರೆ ಇದು ನನ್ನ ನಿನ್ನ ಪ್ರೇಮ ಗೀತೆ ಬೂರಿ ಬೆಟ್ಟಿಗೆ ಬೋರ್ಡ್ ಬೂರ್ದು ಮಿತ್ ಲಕ್ಕೇರ ಅನಗ ಸ್ಲೋಡ್ ಬರ್ತದ ಒಂಜಿ ಟರ್ನ್ ಬರೈತನ ಸರ್ ಗಡಿಬಿಡಿ ಓಕೆ ಒಂತ ಕನ್ಫ್ಯೂಷನ್ ತೋಜಿಂಡು ಓಕೆ ಪಂಚಸ್ ವೇರ್ ವೆರಿ ಗುಡ್ ಕಂಟಿನ್ಯೂಸ್ ಪಂಚಸ್ ಇತ್ತಂದು ಮಾತ್ರ ಜಾಸ್ತಿ ಆದದ ಎಂಚ ಪಣ ಅಕೊಲ್ಲು ಮಾತ್ರ ಲಿಫ್ಟ್ ಕೊರೊಂದಿಲ್ಲ ಈ ಕಟ್ ಹಾಕೊಂಡ್ ಇರ್ತಾರೆ that was planned that was it work and it's worked well thank you Dr. Shivasharan Chetri Unita performance also Mandara style ide pondu sadharana Panchaspura ire divondar onchur share mantadoli but actually sir ee script aina aji artist naklu board hakondu but aina pura anchi inchi pura maltade onjari incha pura malpoda avu andu onji avu ಕುಡೊಂಜಿ ಕೆಲವು ರಿಪೀಟ್ ತೋಜುಂಡು ಅವು ಚಪ್ಪಲ್ದ ಉಮೇಶ್ ಮಿಜಾರ್ ನೆಡ್ದುಂಬೋರ ಮಂತಿತ್ತಿ ಅವು ಗಾಳಿಪಟದ ಎಪಿಸೋಡ್ ಅವು ಚಪ್ಪಲ್ದ ಅವರ ಬತ್ತಿತ್ತಂಡು ಅವು ಒಂಚೂರು ರಿಪೀಟ್ ಅಂಡ್ ಬೊಕನಿಕಲ್ ಇಡೀ ಪರ್ಫಾರ್ಮೆನ್ಸ್ ಲೆಂಕ್ ದುಂಬುವಲ ತೂತಿ ಲೆಕ್ಕ ಆತಂದು ಅಂಚ ಒಂಚೂರು ರಿಪೀಟ್ ತೋಜಂದು ಓಕೆ ಸರ್ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ಸ್ ಸುಂದರ್ ಇತ್ತೆ ಚರಿಷ್ಮಾ ರೈ ನಮ್ಮ ರಮನಾಥ್ ರೈಕಲ್ನ ಮೋಕೆದ ಮಗಲು ಚರಿಷ್ಮಾ ರೈ ಬಾರಿ ಎಂಟರ್ಟೈನಿಂಗ್ ಆಕ್ಟ್ ಅಂಡ್ ಆಡಿಯನ್ಸ್ ಇರೇನ್ ಆತ್ ಪ್ರೀತಿ ಮಲ್ಪೆ ರೈಕಿರ್ನ ಅರ್ಧ ಕೆಲಸ ಅಲ್ಪನೆ ಮುಗೇನ್ ಕಲಾವಿದರೆ ಕಲಾಭಿಮಾನಿಗಳ ಆಶೀರ್ವಾದ ಮಾತಾಡ್ಬೋದು ಈ ರಾತ್ ಲಕ್ಕಿ ಆಲ್ರೆಡಿ ಇರ್ನ ಕೆಲಸ ಮುಗೇನ್ ಇಟ್ಸ್ ವೆರಿ ಗುಡ್ ಆಕ್ಟ್ ಕಂಗ್ರಾಚುಲೇಷನ್ಸ್ ಅಂಚನೆ ಬಲೆ ತಿಳಿಪಲೆ ಅಕಿರಿದ ಸುತ್ತುಡು ನಮ್ಮ ಸಚಿವರನ್ನ ರಮನಾಥ್ ರೈಕಲ್ ಬತ್ತಿದ್ದಾರೆ ಅವೇ ಜಾಗಡು ಕುಲ್ದಿತ್ತೇರು ಬೂರ್ದು ದಾರ್ಲ ತೇಲ್ತು ಅಂತೇರಿ ಪೊರ್ಲಗಂಡದ ಪ್ರದರ್ಶನ ಮಾತ ಕಲಾವಿದರು ಖಾಲಿ ಮಕ್ಕಳ ಟೀಮ್ ಮುಂದತ್ತು ಮಾತ ಕೊಟ್ಟದ ಕುಲ್ಲು ಮಲ್ತಿದ್ದಾರೆ ಸೊಲ್ಮಲು ಬಹುಶಃ ಬಲೆ ತಿಳಿಪಾಲೆದ ವಿಶೇಷನೇ ಒಂದು ನಲ 10-15 ಸರಿ ತೂಂಡಲ್ಲ ಎರೆಗ್ಲ ಬೆಕ್ಕ ಸುಜ್ಜಿ ಬೊಡಿ ಬುರ್ಕಿಲ್ ಬೊಬ್ಜಿ ಕೂಡಲ್ಲ ತೂಕ ಅಂದು ತೋಂದುಲೆರೆ ಐಕಾತ್ರ ನಮ್ಮ ವಿಜಯಣ್ಣ ಕೊಡಂಜಿ ಮಲ್ಲ ಸೊಲ್ಮೆ ಸಂದಾಗ ಆಯ್ತು ಒಟ್ಟುಗು ಬೆತ್ತಿನ ಮಾತೆರೆಗ್ಲ ಕೊಡಂಜಿ ಮಲ್ಲ ಸೊಲ್ಮೆನು ಮಾತ ಕಲಾವಿದರು ಕಲಾಭಿಮಾನಿಲೆಗೆ ಸೊಲ್ಮೆಲು ಮೊದಲೇ ಇನಿ ತೇಗೆಡ್ದಾಗ ತೊಂದಿಲ್ಲ ಸೊಲ್ಮೆಲು ಎಲ್ಲ ದೇಗೇಡು ನಿಕಲ ದುಂಬದಿ ಕಡೆ ಬರವಲ್ಲರು ದಯಾನಂದ ಪಿಲಿಯೂರು ಪಕ್ಕ ಕೂಟದ